ಈಗ ನಾಲ್ಕದು ಹೋಯ್ನೇನು ಮಾರ್ರೆ ಇರತ್ತುಲೆ ಹೇಗೆ ನಿನಗೆ ಆಯುಷ್ಯ ಬರ್ತನ ವಿಚಾರ ಯಾರು ಬಟ್ ಓ ಎಲ್ಲ ಧರ್ಮ ದೈವ ಏನೋ 2 ಜನ ಬಿಸತಿ ಪಾಲಿಗಳ ನನಗೆ ಬೆರಿಟಿ ಮರಣಗೆ ನಮ್ಮೊಂದು ಕೈದಿನ ಕೆಲವು ದೊಡ್ಡ ಫಿಲ್ಮ್ದು ಎಂಗ್ಲು ಬತ್ತ ಅಣ್ಣ ಈ ಫಿಲ್ಮ್ದು ಒಂಜಿ ಹಿಡಿತಾನೆ ಬೇತೆ ರಿಯಲಿ ನಮ್ಮ ಕುಲ್ಲುದು ಎಂಡ್ ಆಯ್ನವೇ ಗೊತ್ತಾಯ್ತು ಎಂಕ್ಲಿಗೆ ಬಾರಿ ಹೆಡ್ ಸ್ಟೋರಿ ಜನಗಳ ಎಡ್ಡೆ ಮೆಸೇಜ್ ಉಂಡು ಬಾರಿ ದುಮ್ಮದ ಜೋಕ್ಲೆಗೆ ಒಂಜಿ ದೇವರ ಬಗ್ಗೆ ತುಳುವಳಿಗೆ ಬರ್ಬಿಟ್ಟು ಮೂವಿ ಸೂಪರ್ ತುಳುಟು ಒಂಜಿ ಎಡ್ಡೆ ಕ್ವಾಲಿಟಿ ಫಿಲ್ಮ್ ಕೊಡ್ತಾರೆ ನಿಜವಾಗ್ಲ ಗ್ರೇಟ್ ಮಾತಾ ಆರ್ಟಿಸ್ಟ್ ನಗ್ನ ಆಕ್ಟಿಂಗ್ ನ ಮಸ್ತ್ ಆಕ್ಚುಲಿ ದೈವದ ಕಾರ್ಣಿಕ ಪಂಡ ಈ ಪಿಕ್ಚರ್ ಗೊತ್ತಾಪುಂಡು ಲಾಸ್ಟ್ ದ ಸಾಂಗ್ ತ ಆಸಮ್ ಊರ್ದಾಗಲೇ ಪೂರ ಕನೆಕ್ಟ್ ಆಪಿನ ಮೂವಿ ರೋಮಾಂಚನ ನ್ಯೂ ಜನರೇಷನ್ಗೆ ದೈವದ ಇಂಪಾರ್ಟೆನ್ಸ್ ಗೊತ್ತಾಪುಂಡು ಅಮ್ಮ ಎಂಚಾಡಿದೆ ಈಗ ನಾಯ್ ಕಂಡು ಬಾರಿ ಇದೆ ಮೂವಿ ಕನ್ನಡ ತೋಲಿ ಸಸ್ಪೆನ್ಸ್ ಫುಲ್ ಹಾಕಿದೆ ನೈಸ್ ಮೂವಿ ಉಪ್ಪು ತಿಂದನೆ ನೀರು ಬರೋಡು ಗೊತ್ತಾ ಈಗ ವಿಲನ್ ರೋಲ್ ಸೋಕಾತದೆ ಒಕ್ಕ ಫ್ಲೂಯೆನ್ಸಿ ಬಾರಿ ಶೋಕ್ ಪೋತುಂಡು ಬೊಕ್ಕ ಸೆಲೆಕ್ಷನ್ ಆಕ್ಟರ್ಸ್ ನಕ್ಲ ಸೆಲೆಕ್ಷನ್ ಆಡು ಸ್ಟೋರಿ ಆಡು ಬೊಕ್ಕ ದೈವದ ವಿಷಯಡು ಪಂತಿನಲ್ಲ ಬಾರಿ ಖುಷಿ ಆಯ್ತು ಧರ್ಮದೇವದ ಸಚ್ಚಾಗಿ ಗೊತ್ತಾಗ ನನ್ನ ಕೂಡ ತೂಕಂದ ಒಂದು ಶೋಕಾತನ್ ಪಿಕ್ಚರ್ ಬೊಕ್ಕ 5 ತಾರೀಕಿಗೆ ರಿಲೀಸ್ ಆಯ್ನೆ ಅನ್ ಕೂಡ ತುಪ್ಪುನೆ ವೆರಿ ನೈಸ್ ಕ್ಲೈಮ್ಯಾಕ್ಸ್ ಬಾರಿ ಇಟ್ಟು ಇಂಡಿಯನ್ ಕೂಡ ಒಂದು ಮೂವಿ ತೂಪೆ ಪ್ರೊಡಕ್ಷನ್ ಐ ಮೀನ್ ಪೂರ ಮೂವಿದ ಸ್ಟೋರಿ ಮೂವಿದ ಕ್ಲೈಮ್ಯಾಕ್ಸ್ ಎವ್ರಿಥಿಂಗ್ ವಾಸ್ ವೆರಿ ಗುಡ್ ಇಟ್ ವಾಸ್ ಅ ಸೂಪರ್ ಮೂವಿ ಸೂಪರ್ ಕ್ಲೈಮ್ಯಾಕ್ಸ್ ರೇಟ್ ಇತ್ತು एकदम एक्सेलेंट ಬಾರಿ ಶೋಕತ್ತನ್ ಪಿಕ್ಚರ್ ಸುರುದು ತುಳು ಪಿಕ್ಚರ್ ಎಲ್ಲ ಇಯ ಸುಪೊಂದುಲ್ಲೆಯನು ಎನ್ನ ಮಗಲ್ ನೊಟ್ಟುಗು ಅವ್ಲು ಬತ್ತನೆಲ್ಲ ತೂವ ದೈವದೇವರ ಪಂಡ ಏತ್ ಭಯ ಬೋರ್ಡು ಏತ್ ಭಕ್ತಿ ಬೋರ್ಡು ಬಂದು ಎಡ್ಡೆಡ್ ತೊಜ್ಪಾದರು ಮಾತ ಕಿನ್ನ ಜೋಕ್ಲಿಗ್ಲ ತೊಜ್ಪಾವನ್ ಅನ್ಸಿತ್ ನಮ್ಮ ಮೂವಿ ಸಸ್ಪೆನ್ಸ್ ಬಾರಿ ಸಸ್ಪೆನ್ಸ್ and congratulations to you all and it was really a very nice experience and I loved your acting and the cast was brilliant ಬಗ್ಗೆ ಬಾರಿ ಸೋಗ ಪಿಕ್ಚರ್ ಸಂಪುಲ ಜಾಗಿಡಿ ಒಯ್ ಪುಲ್ಲ ಸೀ